ಹಾಯ್ ಹೆಲೋ ನಮಸ್ಕಾರ ಇನ್ನಿತ ಮಿನಿ ವ್ಲಾಗ್ಗೆ ಮಾತಿರಗಿಲ್ಲ ಸ್ವಾಗತ ಅಂಚನೆ ಪೂರನೆ ಯೂಟ್ಯೂಬ್ ಫ್ಯಾಮಿಲಿ ದಕ್ಕಲಿಗೆ ಬೋಲ್ಪುದೆ ಸೊಲ್ಮೇಲೆ ಸೊ ಇನ್ನಿತ ದಿನ ನಾನು ಸ್ಟಾರ್ಟ್ ಮಲ್ತಂದಿಲ್ಲ ಇನ್ನು ಕಾಂಡಲಕ್ಕ ನಾನು ಫಸ್ಟ್ ಪೋಯಿನಿ ಒಡಗಿಂತು ಒಂದಿಲ್ಲಾರ ಅಂತ ಮೀನು ಕನ್ಕ ಬಂದು ಯಾನ್ ಅಪ್ಪನ್ಲೇಸ್ ಒಂದು ದಕ್ಕೆಗೆ ಪೋಯ ಕಾಪುಡಿತ್ತೆ ಅಂಚಾದು ಸೊ ಏನಾಡಲ್ಲ ಒಂದು ಫ್ರೆಶ್ ಮೀನು ತಿಕ್ಕು ಒಂದು ಎಡ್ಡೆ ಮೀನು ತಿಕ್ಕು ಬಂದು ಸೊ ಕನ್ಕ ಬಂದು ಪೋಯಿನಿ ಸೊ ಸುಮಾರು ಮೀನು ಇತ್ತನ ಅಂಚನೆ ಸುಮಾರು ಜನ ಇತ್ತರು ಎಂಕ್ಲು ಒಂದು ಮೀನನ್ನು ಗೆತೊಂಡ ಸೊ ಯಾನ್ ಮುಲ್ಪಲ ಒಂಜಿ ಪಾತೆರ ಪಂಡ್ರಿಗೆ ಇಷ್ಟ ಮಲ್ಪುವೆ ಕಾಂಡೆ ಮಲ್ಪೆಡು ಫ್ರೆಶ್ಶೇ ತಿಕ್ಕೊಂಡು ಬಂದು ಇನ್ನೊಂದು ನಮ್ಮ ಪೋಪ ಆಂಡೆ ಇಂಕ ಒಂಜೆ ದಾರ ಇಂಕ್ ಬಂಗಡೆ ಮೀನು ಕೊರ್ನಾಗ ಒಂತೆ ಮೋಸ ಮಲ್ತು ಕೊರಿಯರಿಂದ ಇಂಕ್ ಎನ್ನಡು ದಾಯಕ್ ಪಂಡ ಆರು ಮೇ ಬಿ ದುಂಬುದಾನೆ ಆರ್ನ ಒರಿದಿನ ಮೀನನ್ನು ಹಿಂಗೆ ಕೊರ್ದಿತ್ತೇರು 200 rupees ಬಂಗಡೆ ವಾತೊಂಜಿ ಎಡ್ಡೈತಜಿ ನಿಜವಾದ್ಲು ಹಿಂಗೆ ಮಸ್ತ್ ಬೇಜಾರ ಅಂಡ್ ಸೊ ನೀಟಾದಿ ಅಂತ ತೂದು ಫ್ರೆಶ್ ಉಂಡ ಇಜ್ಜ ಅಂತ ತೂದೆಗೆ ತೊನ್ನೆ ಆಪಲ ಬಟ್ ಆಂಡಲ ದಾಯಗ ಚೀಟ್ ಮಲ್ತೇರು ಇಂದ ಆಂಡ್ ಆರು ಮಸ್ತ್ ರಪರಪೊಡೆ ಕೊರಿಯರು ಫಸ್ಟ್ ಒಂಜೆ ತುವನಗ ಸುಮಾರು ಮೀನಿತ್ತರು ಒಂಜೆ ಚರ್ಚಡಿ 200 ರೂಪಾಯಿ ಪಂಡಿರು ಎಂಕ್ಲ ರಿಯಲೈಸ್ ಆಯ್ಜಿ ಬೊಕ್ಕಯನ್ನು ಕಡಿಮೆ ಕೇಂದ್ರಗೆ ಒಂದು ಓನಗಾರು ಮಲ್ಲ ಒಂದು ಮಲ್ತು ಇಜ್ಜು ಆಟೆಗೆ ಅಂಚೆಂಚನ್ ಪಂಡ ಸೊದ್ದೆತ ನಡಾಂಡು ಈತ ನಂಗೆ ಏನು 400 rupees ಕೊರಿಯ ನಂಗೆ ಫ್ರೆಶ್ ಇತ್ತು ನಂಗೆ ಹಿಂಗೆ ದಾಲ ಬೇಜಾರಿಚ್ಚು ನಂಗದ ವಿಶ್ವಡ್ದು ಆಯ್ಕೆ ಪಂಡ ಎಡ್ಡೈತನ ಬಗ್ಗೆ ನನ್ನ ಹಸ್ಬೆಂಡ್ನ ಇಲ್ಲ ನಂಗೆ ಪಂಡ ಅಂತ ಮಸ್ತ್ ಇಷ್ಟ ಮಾತಿರಗಿಲ್ಲ ಸೊ ಓವರಾಲ್ ಅದು ಎಂಕುಲು ಒಂಜಿ 850 rupeesದ ಮೀನಿಗೆ ತೊಂಡವಂತೆ ಪಂಡ ಬೆರಕೆ ಮೀನು ಪಲೈ ಮೀನು ಪೂರೈತಿ ನಾವು ಫ್ರೆಶ್ ಇತ್ತು ನಿಜವಾದ್ಲ ಭಾರಿ ರುಚಿ ಇತ್ತು ನಾ ಮೀನು ಅವೆನ್ಲಾಗೆ ತೊಂಡ ಅಂಜನ ಒಂಜಿ 400 ರೂಪಾಯಿದ ನಂಗೆ ಅಂತ ಒಂತೆ ಬೂತಾಯಿಗೆ ತೊಂಡ ಒಂದೇನು ಪೂರ ಎಂಕ್ಲು ಒಂಜಿ ರಡ್ಡು ಮೂಜಿ ಇಲ್ಲದಕ್ಲು ಶೇರ್ ಮಲ್ತೊಂಡ ಮೂಜಿ 4 ಇಲ್ಲದಕ್ಲು ಶೇರ್ ಮಲ್ತೊಂದು ಯೂಸ್ ಮಲ್ತೊಂಡ ವಾಯ್ ಬೊಕ್ಕ ನಾನು ಫ್ರೆಶ್ ಆದ ಮೆಗ್ಗೆ ನೊಟ್ಟು ಅಂತ ಹಿಂಗೆ ಮಾರ್ಕೆಟಿಗೆ ಪೋರೆತ್ತಂಡ ಆಯ್ ಡ್ಯೂಟಿಗೆ ಪೋಪಿನಾಯಿ ಸೊ ನಾನು ಕಾಪು ಮುಟ್ಟ ಬಿಡ್ದು ಪೋಯೆ 3 ಸೂಪರ್ ಮಾರ್ಕೆಟಿಗೆ ಪೋದೆ ಏನಾಡು ಗೆತ ನೋಡಿತ್ತು ಕೈಟ್ ಕಾಸಿತ್ತು ಅಂಚನೆ ಯೋಚನೆ ಮಲ್ತಂದಿತ್ತೆ ಗೆತ ನೋಡು ಏನ ಮಲ್ಪನ್ ಪನ್ನ ಹೆಂಗರ ಪಕ್ಕನೇನ ಪಾಯನ ಡೈಮಂಡ್ ಕಾರ್ಡ್ ಯಾನಂಜಿ 190 rupees ಕೊರ್ದನ್ ಡೈಮಂಡ್ ಕಾರ್ಡ್ನ ಮಲ್ದಿತ್ತೆ ನಮ್ಮ ಏನಾಗೆ ತೊಂಡಲ್ಲ ಮೂಲೈಕ್ ಪಾಯಿಂಟ್ಸ್ ಆ್ಯಡ್ ಆಪುಂಡು ಸೊ ಅಂಚನೆ ಯೋಚನೆ ಮಲ್ಪನಾಗ ಎನ್ನ ಒಂದಿಟ್ಟು 250 ಮುಟ್ಟ ಪಾಯಿಂಟ್ಸ್ ಇತ್ತು ಸೊ ಬಕ್ಕದಾಯಿಗತ್ತ ಟೆನ್ಷನ್ ಬಂದು ಅಂತೆ ಕೆಲವೊಂಜಿ ವೆಜಿಟೇಬಲ್ಸ್ ಫ್ರೂಟ್ಸ್ ಬಕ್ಕ ಕೆಲವೊಂಜಿ ವಸ್ತು ಇಂಕ ಬೋರ್ಡಿತ್ತು ನಾವೇನು ಪೂರೆ ಅಂದೆ ತೊಂಡೆ 300 ಮುಟ್ಟಗ ಬಿಲ್ ಆಂಡ್ ಸೊ ಇಂಕೊಂಜಿ 40 rupees ಮುಟ್ಟ ಕೊರ್ರೆಗೆ ತಿಕ್ಕಂಡು ಬಾಕಿದ ಪೂರ ಯಾನ ಪಾಡಿ ಇಂಕನಿಲ್ಲಡ್ಲ ಇತ್ತೆ ಹಿಮಾಲಯ ಪಿಂಕ್ ಸಾಲ್ಟ್ ಯೂಸ್ ಮಲ್ತಂದುಲ್ಲೇರು ಬೊಕ್ಕ ಯಾನ್ ಮೂರುಗು ಪೋಯಿ ಬೊಕ್ಕ ನೆಲ್ಲಿಕಾಯಿಗೆ ತನಂದ್ರೆ ಬರ್ಪುಜೆ ನಮಗೆ ಬಂತೆ ರೆಗ್ಯುಲರ್ ಆದ ನೆಲ್ಲಿಕಾಯಿನ ಯೂಸ್ ಮಲ್ಪೊಡಿಂದು ಬಟ್ ರೆಗ್ಯುಲರ್ ಆದ ಹತ್ತಿರಲ್ಲ ಆರು ಯಾಪಲವರ ನೆಲ್ಲಿಕಾಯಿನ ಯೂಸ್ ಮಲ್ಪೇರು ನೀರುಳ್ಳಿದ ರೇಟ್ ಅಂತ ಕೇಂದ್ರಿಗೆ ಪೋಡ್ಚಿ ಆಕಾಶ ಮುಟ್ಟುದುಂಡು 75 ರೂಪಾಯಿ ಆತನು ಟೊಮೆಟೊಗೆ ಒಂತೆ ಕಡಿಮೆ ಅಂಚನೆನೆಲ್ಲ ಕಡಲೆ ಬೋರ್ಡ್ ಬಂದಿತ್ತೇರು ಒಂದು ಹಣ್ಣು ಹಂಪಲು ಅಂಚನೆ 47 ರೂಪೀಸಿಗೆ ತಿಕ್ಕಂಡು ಸೊ ಕ್ಯಾಪ್ಸಿಕಮ್ ಪೋಡಿ ಮಲ್ಪುಗ ಪತನ್ ಬತ್ತಿತ್ತೆ ಒಂದೇನು ಪೂರ ಈತ ಐಟಮ್ಸ್ ನಾನು ಕಂಡ್ರೆ ಗಾಂಡೆನ್ನ ಡೈಮಂಡ್ ಕಾಯಿನ್ಸ್ ಒಂತೆ 4 ಚಿಲ್ಲರೆ ಮಾತ್ರ ಹಿಂಗೆ ಪಾಟ್ರೆ ತಿಕ್ಕಿನ ಖುಷಿ ಆಂಡು ಒಂಜಿ ಮೂಜಿ ಸರ್ತಿ ನಾನು ಡೈಮಂಡ್ ಕಾರ್ಡ್ ಮಲ್ತಿಬೋಕ ಅಪ್ ಟು 200 rupees ಯೂಸ್ ಆತ ನಂಗೆ ಓವರಾಲ್ ಅದು ಒಂಜನ್ನ ಪ್ರಕಾರ 500 ಮುಟ್ಟಗೆ ಹೆಂಗೆ ತಿಕ್ಕಿದ್ದೀನಿ ಯಾನ್ ಕಟ್ಟಿದ್ದೀನಿ 190 rupees ವಾದಿಯನ್ನು ಅಮ್ಮನ ಮೆಡಿಸಿನ್ಲಗೆ ತೊಂಡ್ರಿತ್ತು ನರೆಗೊಂದೊಂದು ರೆಗ್ಯುಲರ್ ಆದ ಆಸ್ತಮಾಗ ಒಂಚು ಮೆಡಿಸಿನ್ ಅವೇನಾರ್ಗೆ ತನ್ನೋಡ ಅಂಚನೆ ವನಸ್ಗೆ ಎಂಕಲ್ ಮೀನು ಫ್ರೈ ಮಾಡ್ತಿದ್ದು ದಾಲ್ ವೈಟ್ ರೈಸ್ ಮಾಡ್ತಿತ್ತ ಸೊ ಒಂದು ಇನ್ನಿತ ವ್ಲಾಗ್ನ ಯಾನು ಇಡೆಗೆ ಮುಗಿದೊಂದಿಲ್ಲ ನಿಖಲ್ ವ್ಲಾಗ್ನ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟತ್ತು ಇನ್ನೇಕ ಮಾತಾಡಕ್ಕಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಂಗೆ ಇಂಚನೆ ಸಪೋರ್ಟ್ ಮಲ್ತಂದು ಪುಲೆ ಎನ್ನ ವೀಡಿಯೋನು ಆಯ್ನಾತ ಶೇರ್ ಮಲ್ಪಲೆ ಈರಾಂಡಲ ಎನ್ನ ಚಾನಲ್ ಹೊಸ ತುಪ್ಪಿನಂಡ ಪೂರ ವೀಡಿಯೋಸ್ನ ಹೊರ ತಗೊಂಬಲೆಪ ನಂದು ನೆಕ್ಸ್ಟ್ ಬೊಕ್ಕೊಂಜಿ ಹೊಸ ವೀಡಿಯೋದೊಟ್ಟಿಗೂ ಬೊಕ್ಕ ತಿಕ್ವೇನಿ ಕಲೆಗೆ ಅದಮಟ ಮಾತಾಡಕ್ಕಿಲ್ಲ ಟೇಕ್ ಕೇರ್ ಬಾಯ್ ಬಾಯ್